ಓಂ ಶಾಂತಿ. ಈ ರಾಜಯೋಗದ ಪ್ರಯೋಗದ ಬಗ್ಗೆ ಒಂತೆ ಮಾಹಿತಿನ ತಿಳಿಯೋಣ. ಈ ರಾಜಯೋಗದ ಪ್ರಯೋಗನು ಎಂಜ ಮಲ್ಪೊಲಿ ಪನ್ಪುನೇನು ನಿಖಲು ದುಂಬು ದುಂಬು ಪೋನಗ ವಿಸ್ತಾರವಾದ ತೆರೆಯರಾಪುಂಡು. ನಿಖಲಿಗೆ ಸಿದ್ಧಿಲ ಮಲ್ಪೊಲಿ ಇನಿ ಬೇತೆ ಬೇತೆ ಪ್ರಕಾರದ ಕರ್ಮಗಳನ್ನು ಮಲ್ಪುವ ಹೂವೆ ಕರ್ಮ ಮಲ್ತಂಡಲ ಸುರೂಕು ಮಲ್ಪುನ ಕರ್ಮ ನಂಗೆ ಅನುಭವ ಪುಚಿ ಕ್ರಮೇಣ ಮಲ್ತದಾನಗ ಅವ ನಮ್ಮ ಕೈತ ವಶಕ್ಕೆ ಬರ್ಕೊಂಡು ಐದೊಕ್ಕ ಸಹಜವಾದ ಮಲ್ಪರೆ ಅವೇ ರೀತಿ ಪ್ರತಿ ಒಂಜಿ ವಿಷಯಲ ನಮಕ್ ಆ ವಸ್ತುದ ಆ ಕರ್ಮದ ಬಗ್ಗೆ ಪೂರ್ತಿಯಾದ ತಿರಿನಗ ನಂಕವು ಸಹಜವಾದ ತೋಜುದು. ಇನ್ನಿಗಳು ಮಾತ ರೂಪದಲ್ಲ ಮಾತ ಪ್ರಯೋಗ ಮಲ್ತುಪ್ಪರು. ಇನ್ನು ವಿಜ್ಞಾನಕುಲ್ಲ ಬೇತೆ ಬೇತೆ ರೂಪದ ಪ್ರಯೋಗ ಮಲ್ಪರು. ಒಂಜೇ ದಿನೊಟ್ಟು ಪ್ರಯೋಗ ಮಲ್ತದು ಸಕ್ಸಸ್ ಆಪ್ಚರು. ಮೂಲ್ದಾದ ಪಂಡ ಆಸಕ್ತಿ ಬೋಡು, ಇಂಟ್ರೆಸ್ಟ್ ಬೋಡು, ಮಲ್ಪುನಂಚಿನ ಛಲ ಬೋಡು, ಮಲ್ತದೇ ಮಲ್ಪೆ ಆದೇ ಆಪನು ಅನ್ಪುನ ದೃಢ ಸಂಕಲ್ಪ ಬೋಡು. ಅಪಗ ಇಂದು ಪೂರ ನಂಗೆ ಸಿದ್ಧಿ ಆಪನು ಆತ್ಮಗು ಮುಲ್ ಪ್ರತಿಯೊಂದು ಸಾಧನೆ ಎಲ್ಲ ಮಲ್ಪನಿ ಆತ್ಮನೇ ಶರೀರನು ಉಪಯೋಗ ಮಾಡ್ತದೆ. ಇನ್ನು ಏತೋ ಜನ ಪನ್ಪೇರು ಜನ ಮನಸ್ಸಿಗೆ ಶಾಂತಿ ಇಜ್ಜಿ ಖುಷಿ ಇಜ್ಜಿ ಇನ್ನು ತಿನಿಯರ ಮನೆಯರು ನೆಂಕ್ಲ ಇಲ್ಲಲು ಸುಖ ಇಜ್ಜಿ ಅತ್ತಂಡ ಕೆಲವರಿಗೆ ಕಾಯಿಲೆ ಗುಣಾವಂದಿನಂಚಿನ ಕಾಯಿಲೆ ಉಂಟು. ಏತೋ ಅಶಾಂತಿ ಡುಲ್ಲೇರು ದುಃಖಡುಲ್ಲೇರು ಕೆಲವೊಂಜಿ ಇಲ್ಲಲು ಮಸ್ತ್ ಸಮಸ್ಯೆಗಳು ಏಪತ್ತುಂಡಲ ಆ ಸಮಸ್ಯೆದು ಮುಕ್ತ ಆಯರ್ನೆ ಸಾಧ್ಯ ಹೆಚ್ಚಿ ಕಣ್ಪುನ ರೀತಿಯಲ್ಲಿರು. ಕೆಲವೊಂಜಿ ಕಡೆ ಕಾಯಿಲೆಡು ಒದ್ದಾಡುನುಲ್ಲೇರು, ಬೇನೆಡು ಒದ್ದಾಡುನುಲ್ಲೇರು, ಡಾಕ್ಟರ್ನ ಮರ್ದುಲ ನಾಟುಚಿ. ಕೆಲವೊಂಜಿ ಜನ ಕುಲ್ದಾದ ಅನ್ಪೇರ್ಪಂಡ ಸಮಸ್ಯೆಯನ್ನು ಪರಿಹಾರ ಮಲ್ಪರೆ ಜ್ಯೋತಿಷನ ಕೈತದೆ ಪ್ರಶ್ನೆ ಕೇಂದ್ರ ಹೋಗ್ತಾರೆ. ಅಕುಲ್ಲ ಒಂಜಿ ನಮೂನೆಡು ಪ್ರಯೋಗ ಮಲ್ಪೇರು ಅನ್ನ ಕೆಲವೊಂಜಿ ಸಕ್ಸಸ್ ಆಪುಚಿ. ಏತೋ ಸಾಲ ಮಲ್ತದ ಖರ್ಚು ಮಲ್ಪೇರು. ಒಂಜಿ ಕೆರೆಟ್ ಸಮಸ್ಯೆ ಬೊಕ್ಕೊಂಜಿ ಕೆರೆಟ್ ಸಾಲ ಕಡೆಕ್ ತನ್ನ ಪ್ರಾಣನೆ ಕಲಿಗೊಂಡ್ವೇರು. ಇಂಚಿನ ಏತೋ ಸಂದರ್ಭಲು ನಿಕ್ಲು ತೂದುಪ್ಪರು. ಅಪಗ ಮೂಲ ಜೀವನೋಡು ದಾದ ಬುಡ್ತೀನಿ ನಂಗೆ ಶಾಂತಿ. ಇನ್ನು ಒಯ್ಕು ಏದು ಖರ್ಚು ಮಲ್ತಂಡಲ ನಂಗೆ ಆ ಪ್ರತಿಫಲ, ಆ ಖುಷಿ, ಆ ಶಾಂತಿ, ನೆಮ್ಮದಿ ವಾ ಮೂಲಕಲ್ಲ ನಂಗೆ ದಿಕ್ಕುಚಿ. ಐದವರ ನಮನ ಅರ್ಥ ಮಲ್ತದ ನಡಪುಣ್ಣನೆ ಶಾಂತಿ ಸುಖ ಖುಷಿ. ಒಮ್ಮೆ ಧರ್ಮ ಪಡು ಮೂಲು ಧರ್ಮ ಜಾತಿ ಪನ್ಪುನ ಓವೆ ಪಕ್ಷಪಾತ ಇಜ್ಜಿ ಮಾತಾ ಧರ್ಮದಕ್ಲ ಆತ್ಮನೆ ಮಾತೆರೆಗ್ಲ ಭಗವಂತೇವರಿಯೇ ಆರೆ ಸೃಷ್ಟಿಕರ್ತ ಆರೆ ನಮಕ್ ಮಾತೆರೆಗ್ಲ ಅಪ್ಪಾದುಲ್ಲೇರು. ಹಿಂದೂ ಅದು ಮುಸ್ಲಿಂ ಉಪ್ಪು ಕ್ರಿಶ್ಚಿಯನ್ ಉಪ್ಪು ಮಾತೆರೆಗ್ಲ ಅಪ್ಪಾರೆ. ಇನ್ನು ಪ್ರೇತ ಭೂತಾದಿಲೆಗ್ಲ ಆರೆ ಅಪ್ಪ ಆರೆ ಸೃಷ್ಟಿಕರ್ತೆ. ಇನ್ಯಾಕಲು ಕಣ್ಣಿಗೆ ತೋಜಂದಪ್ಪು ಅಂಡ ಮಾತೆರಲ್ಲ ಸೃಷ್ಟಿ ಮಲ್ತೀನಿ ಆರೆ. ಒಂಜಿ ಟೈಮುಡು ನಮಲೆಕ್ಕನಿ ಸ್ಥೂಲವಾದ ಈ ಪ್ರಪಂಚಡಿತ್ತೇರು ಅಕಲಿತ್ತೆ ಸೂಕ್ಷ್ಮಡುಲ್ಲೇರು. ಐದವ್ರು ಅಕ್ಲೇನು ದೈವ ಭೂತ ಪ್ರೇತ ಅಂತ ಅನ್ಪೇರು. ಅಕ್ಲು ಮಾತೆರ್ಲ ಈ ಒಂಜಿ ಭೂಮಿದ ಮಿತ್ತು ಪಾತ್ರನ ಅಭಿನಯ ಮಾಡ್ತಾ ಇತ್ತು ಅಕ್ಲಿ. ಎಂಚ ದೇವತೆಲು ನಮ್ಮ ಕಣ್ಣಿಗೆ ತೋಜ್ಜೆರ ಅಕಲು ಒಂಜಿ ಸಮಯಡು ಈ ಭೂಮಿದ ಮಿತ್ತಿತ್ತೇರು ಅಂಡ
ಅಕ್ಲಿತ್ತೆ ಕಣ್ಣಿಗೆ ತೋಜ್ಜಿರು ಅಂಡ್ ಅಕ್ಲ ಫೋಟೋ ತೀದ್ ನಮ್ಮ ಪೂಜೆ ಮಾಡ್ಕೊ ಅರ್ಥ ಮಾಡ್ಕೊಳ್ಳಿ ಆತ್ಮೀಯರೇ. ಮಾತಿರ್ಲ ಆತ್ಮಲೆ ಈ ಶರೀರವನ್ನು ಪಡೆದ ಬೈದಿನಕುಲು ಇನಿ ಶರೀರ ಇಜ್ಜೆನ್ ನಕುಲು ತಿರುಗೊಂದುಲ್ಲೇರು ಶರೀರ ಎತ್ತಿ ನಕುಲು ಮೂಲು ಪಾತ್ರದ ಅಭಿನಯ ಮಾಡ್ತಂದುಲ್ಲೇರು ಅಪಗ ಮಾತಿರಗಳ ಕೊಡ್ತೀನಿ ಶಾಂತಿ. ಪ್ರತಿಯೊಂದು ಸಮಸ್ಯೆಗಳ ಪ್ರತಿಯೊಂದು ವಿಷಯಗಳ ಪರಿಹಾರ ಪಂಪನೆ ಇನಿ ಭಗವಂತೆ ಕಲ್ಪನೆಂಚಿನ ರಾಜಯೋಗ ಕೊಟ್ಟು ಮಾತ್ರ ಇನಿ ಎತ್ತೋ ವಿದ್ಯೆಲೆ ನೆನಕುಲು ತೂದುಪ್ಪರು ಕೇಂದುಪ್ಪರು ಕಲ್ತುದುಪ್ಪರು ಇನಿ ರೇಖೆ ಅವಡು ಅತನ ಹೀಲಿಂಗ್ಸ್ ಬೇತೆ ಬೇತೆ ನಮ್ಮನೆ ದನಕಲು ಹಠಯೋಗನಕಲು ತಿರಿದುಪ್ಪರು ಕಲ್ತುದುಪ್ಪರು ಅನ್ನ ಮೂಲು ಬಾಬಾ ಅತನ ಭಗವಂತೆ ಕೊರುಪುನ ಶಿಕ್ಷಣನೆ ಸಹಜವಾದಪ್ಪು ಪರಿಶ್ರಮ ಇಜ್ಜಂದೆ ಮಲ್ಪುನಂಚಿನ ಇಲ್ಲದೊಲೆಡೆ ಕುಳಿದು ನಿಕಲ್ನ ಜೀವನನ ಪೊರ್ಲು ಮಲ್ಪುನಂಚಿನ ಸುಖ ಮಲ್ಪುನಂಚಿನ ನನರೆಗ್ಲ ಸುಖ ಕೊರಲಿ ನಿಕ್ಲೆಗ್ಲ ಸುಖ ಕೊಟ್ಟು ಇನ್ನು ನಂಗೆ ಮುಖ್ಯವಾಗಿ ಬೋಳ್ತಿನ ಮನಸ್ಸು ಇದು ಪೂರ ಸಮಸ್ಯೆ ಕಾರಣ ಮನಸ್ಸು. ಅವೇ ಮನಸ್ಸನ್ನು ನಮ್ಮ ಭಗವಂತನ ಜೊತೆಟ್ಟು ಸೇರಿಸಂದ ಭಗವಂತನ ಸಮಾನಾಪನು ಭಗವಂತನ ಗುಣಕ್ಕೂ ನಂಗೆ ತಿಕ್ಕೊನು ಭಗವಂತನ ಶಕ್ತಿ ತಿಕ್ಕೊನು ಭಗವಂತಡಪ್ಪನ ಸಂಪತ್ತು ನಂಗೆ ತಿಕ್ಕೊನು ಮಾತೆಟ್ಲ ನಮ್ಮ ಭರ್ಪೂರ ಅದಪ್ಪ ಅಪಗ ಇಂದಿನ ಎಂಚ ಪ್ರಯೋಗ ಮಾಡ್ಕೊಳ್ಳಿ ಮಾಡೋದು ನಿಕ್ಲಿಗೆ ಒಂಜೊಂಜಾದೆ ಇಲ್ಲೆಲ್ಲ ವಿಷಯ ತಿಳಿಪದು ಕೊಡ್ತೆ ಇನ್ನು ನಿಕಲ್ ಧ್ಯಾನ ಕುಲುನಗ ಮನಸ್ಸು ಚಂಚಲಾಪನು ಮನಸ್ಸು ಒಲ್ಪಲ್ಪನೋ ತಿರ್ಗೊಂದಪ್ಪನು ಇನ್ನು ನಮ್ಮ ಒವ್ವ ರೂಪದ ಧ್ಯಾನ ಮಲ್ತೊಂದುಪ್ಪ ಎರ ಗುರುವಿನ ಮೂಲಕ ಪಡೆಯನಿಂಚಿನ ಧ್ಯಾನ ಅದಪ್ಪು ಐನ್ ಸಾಧನೆ ಮಲ್ಪರೆ ಎಷ್ಟೋ ಸಮಯ ನಮ್ಮದೆತನು ಕಾರಣದಾದ ಪಂಡ ಮನಸ್ಸು ನಿಗ್ರಹ ಆಪುಜಿ ದಯಗೆ ನಿಗ್ರಹ ಆಪುಜಿ ಪಂಡ ನಮ್ಮ ಪಿರವದ ಜನ್ಮಡು ಎಷ್ಟೋ ಕರ್ಮ ಮಲ್ತುಪ್ಪ ಆ ಕರ್ಮದ ಅನುಸಾರವಾದ ಮನಸ್ಸು ನಿಗ್ರಹ ಆಪುಜಿ ಆಯ್ತ ಬದಲಾದ ನಮ್ಮ ಮನಸ್ಸನ್ನು ಒவ்வೋ ವ್ಯರ್ಥ ಸಂಕಲ್ಪ ಹೊಡ್ಕೊಳೋದಪ್ಪು ಮತ್ತೆಲ್ಲ ಒಂದು 10 ನಿಮಿಷ ಅತ್ತನ ಅರ್ಧ ಗಂಟೆ ಕುಲ್ಲಿಯರ್ಟೆಲ್ಲ ಧ್ಯಾನಗೂ ನಿಖಲ್ನ ವ್ಯವಹಾರ ಅತ್ತಂದ ನಿಖಲ್ನ ದೃಶ್ಯಾವಳಿ ಬೇತೆ ಬೇತೆ ನಮ್ಮನೆದ ಅವು ಪೂರ ನಿಖಲೆ ತೋಜಂದಪ್ಪನು ಮನಸ್ಸು ಆ ಒಂಜಿ ಕಂಟ್ರೋಲ್ ಬರ್ಪಚ್ಚಿ ಇನಿ ಪ್ರಾಣಾಯಾಮ ಮಲ್ತಂಡಲ ಒವ್ವೇ ಕ್ರಮ ಮಲ್ತಂಡಲ ಒಂಜಿಗಳಿಗೆ ನಿಖಲೆ ಮನಸ್ಸು ಕಂಟ್ರೋಲ್ ಬರ್ಪನು ಬಾಕಿದ ಸಮಯ ಪೂರ್ತಿ ಪಿದೆ ಹಿಡಿ ತಿರುಗೊಂದಪ್ಪನು ಮೂಲ ಮುಖ್ಯವಾದ ನಮ್ಮ ಮನಸ್ಸು ತ್ಯಾಗ ಮಲ್ಪಡು ಒಂಜೊಂಜಿ ನಿಖಲಿಗೆ ತ್ಯಾಗ ಮಲ್ತಂದು ಕೊನಗ ನಿಖಲಿಗೆ ಅತೀಂದ್ರಿಯ ಸುಖದ ಅನುಭವ ನಿಖಲು ಮಲ್ತಂದು ಹೋಗ್ತಾರೆ ಅಂಚಂದು ಮೂಲು ಇಲ್ಲಿ ಮಠ ಬಿಡೋಡು ಸಂಸಾರನ ಬಿಡೋಡು ಮಾಡೋದಾಲೆಜ್ಜಿ ಮಾತೆರ್ನೊಟ್ಟಿಗೆ ಇರ್ತದೆ ಮಾತೆರ್ನ ಪ್ರೀತಿ ಮಲ್ತದು ಮಾತೆರೆಗ್ಲ ಸುಖ ಶಾಂತಿದ ಒಂಜಿ ಸಾಧಿದ್ ಬಜ್ಪೊಂದು ಮಾತೆರೆಲ್ಲ ಪಾಲನೆ ಮಲ್ಪೊಂದು ನಿಖುಲ್ಲ ಸುಖೊಟ್ಟಿತ್ತದು ನಿಖಲಿಗೆ ಈ ಅಭ್ಯಾಸವನ್ನು ಮಲ್ಪೆರಾಪನು ನಿಖಲ್ನ ಇಲ್ಲ ದೊಲೈಪುನ ಸಮಸ್ಯೆಲ್ಲ ದೂರ ಮಲ್ಪೆರಾಪನು ನಿಖಲೆ ಬತ್ತಿನ ಕಾಯಿಲೆಲ್ಲ ದೂರ ಮಲ್ಪೆರಾಪನು ಅಂಚನೆ ನಿಖಲ್ನ ಪ್ರಿಯರು ಎರಾಂಡಲ ಸಮಸ್ಯೆ ಇರ್ತಿಕ್ಕದು ಬರಿಯರ್ಡ ಅಕ್ಲೆಗಲ ಆ ಒಂಜಿ ಪ್ರಭಾವವನ್ನು ಕೊರ್ರಾಪನು ಸಹಜ ರಾಜಯೋಗ ಪಣದು ಮೂಲು ಮನಸ್ಸು ನಮ್ಮ ಇತ್ತೋ ಜನಕ್ಕೂ ನೆರೊಂದುಪ್ಪ ಇತ್ತೋ ವ್ಯರ್ಥ ಸಂಕಲ್ಪ ಮಲ್ಪ ಏರೇನೋ ದೋಷ ತೋಜ್ಪವ ಆಯ ಸರಿಜ್ಜೆ ಬೇಸರಿಜ್ಜೆ ಆಯ್ನ ತುಂಡ ಮತ್ಸರ ಮೇನ್ ತುಂಡ ಮತ್ಸರ ಏರ್ನಲ್ಲ ಉದ್ಧಾರ ಮಲ್ಪೆರ ನಮ್ಮ ರೆಡಿಯಾದ ಪೂಜಾ ಕೆಲವೊಂದು ಸಂದರ್ಭಡೆ ಎತ್ತೋ ಸೇವೆ ಮಲ್ಕೊಡು ಜನಕ್ಕೆಲ್ಲ ಸೇವೆ ಮಲ್ಕೊಡು ಬಂದುಪ್ಪನು ಆಂಡಲ ಅವಕಾಶ ಇತ್ತಂಡಲ ಕೆಲವೊಂದು ಮಲ್ಪೆರ ಪೂಜಿ ಮತ್ತಂಡ ಅವಕಾಶ ತಿಕ್ಕುಜಿ ಇಂಚ ಬೇತೆ ಬೇತೆ ನಮ್ಮನೆ ನಮ್ಮ ಸಮಸ್ಯೆಗೂ ಒಳಗಾದಪ್ಪ ಐಕಿನಿ ಬಾಬಾ ಇಲ್ಲದವಲೈ ಕುಳ್ದೆ ನಿಕುಲು ಏನನ್ನು ನೆನಪು ಮಲ್ಪಲೆ ನಿಕಲ್ನ ಸಮಸ್ಯೆರ್ದು ದೂರ ಮಲ್ಪೆನು ನಿಕಲ್ನ ಇಚ್ಛೆನ ಪೂರ್ಣ ಮಲ್ಪೆ ನಿಕಲ್ನ ಇಲ್ಲಿನ ಸ್ವರ್ಗ ಮಲ್ಪೆ ಐಕೆ ನಿಕಲು ಪ್ರಯೋಗ ಮಲ್ಪಲೆ ಎತ್ತೋ ಆತ್ಮಲು ದುಃಖಡುಲ್ಲಿರು ಕಷ್ಟಡುಲ್ಲಿರಕ್ಲೆ ಪ್ರಯೋಗ ಮಲ್ಪಲೆ ಎಂಚಿನ ಪ್ರಯೋಗ ಮಲ್ಪಲು ಆತ್ಮದ ವೈಬ್ರೇಷನ್ ಆತ್ಮದ ಶಕ್ತಿ
అయిన ನನ್ನೊರೆಗೆ ಟ್ರಾನ್ಸ್ಫರ್ ಮಾಡ್ಕೊಣ, ಜಗತ್ತಿಗೆ ಟ್ರಾನ್ಸ್ಫರ್ ಮಾಡ್ಕೊಣ, ಎನರ್ಜಿನ ಕಡಪಟ್ಟು ನಾವು ಮಾತ ಆತ್ಮಲೆಗಳ ಶುಭ ಭಾವನೆ ದೀಪ ನಾವು ನಮ್ಮ ಜೊತೆಟ್ಟು ಶತ್ರುನಕಲು ಉಪ್ಪೇರು, ಮಿತ್ರನಕಲು ಉಪ್ಪೇರು, ನಂಗೆ ಮೋಸ ಮಂತಿನಕಲು ಉಪ್ಪೇರು, ಪ್ರತಿವರಿಯಗಳ ಶುಭ ಭಾವನೆ ದೀಪ ಆ ಎಡ್ಡೆ ಅವಡು ಬಂದು ಮನಸ್ಸು ಒಂಜಿ ಬಾಯಿಡು ಒಂಜಿ ಪೆರವಲ್ಲಿ ಮನಸ್ಸದ ಆಳುಗು ಬರಡು ನಿಕಲಿಂದಟ್ಟು ಏತು ಆಳುಗು ಪೋಪಾರು ಆತ ನಿಕಲ್ಡ ಗುಣಗಳು ಶಕ್ತಿಗಳು ಅತೀಂದ್ರ ಸುಖದ ಅನುಭವ ಜಾಸ್ತಿ ಮಂತಂದು ಪೋಪಾರು ನಿಕಲಿಗಿನೇ ಅದು ಆತ್ಮದ ಅಭ್ಯಾಸನು ಮಲ್ಪೆರೆ ಬಂತೆ. ಕಣ್ಣು ಕಿವಿ ಮೂಗು ಬಾಯಿ ಕೈ ಕಾರು ಉಪನಂಚನೆ ಶರೀರ ನಿಕಲು ಮರಪುಲರ ಒಂಜಿಕಲಿ ನಿಕಲ್ನ ಬುರುಕುಟಿದ ಉಲಾಯಿಗೆ ಬಲೆ ಪಂಡ ಮನಸ್ಸು ಬುದ್ಧಿನ ಉಲಾಯಿಗೆ ಕಾಣತ್ತು ತೋಲೆ ಒಂಜಿಗಳಿಗೆ ನಿಕಲ ಮನಸ್ಸು ಏತ್ ಕಂಟ್ರೋಲ್ ನಿಕಲಿಗೆ ಅನುಭವ ಮಾಡ್ತಾರೆ ಒಂಜಿಗಳಿಗೆ ಕಣ್ಣು ಬುರುಕುಟಿದ ಮಧ್ಯೋಡುದಿನ ಬುದ್ಧಿನ ಮನಸ್ಸು ಬುದ್ಧಿ ಆತ್ಮಡ ನಪ್ಪುನಿ ಶರೀರೊಡತ್ತು ಇನಿ ಮನಸ್ಸು ಬುದ್ಧಿ ಪಿದೆಡು ತಿರುಗೊಂದುಂಡು ಅಂಚಾದ ಪುನಗ ಮನಸ್ಸಿನ ಉಲಾಯಿಗೆ ಹೋಯ್ಪರೆ ಕಷ್ಟ ಒಂದುಂಟು ಇನಿ ಒಂತೆ ಅಭ್ಯಾಸಡೆ ನಿಕ್ಲಿಗೆ ಅವು ಸಹಜ ನಿಕಲು ಒಂಜಿ 5 ನಿಮಿಷ 10 ನಿಮಿಷ 15 ನಿಮಿಷ 20 ನಿಮಿಷ ಅರ್ಧ ಗಂಟೆ ಮಟ್ಟ ಏತು ಸಾಧ್ಯ ಆಗ್ಬೋದು ನಿಕಲು ಆತ್ಮದ ಅಭ್ಯಾಸ ಮಾಡ್ಕೊಡು ನಿಕಲ್ನ ಸ್ವರೂಪ ತೇರಾಪಸಿ ಆತ್ಮ ಜ್ಯೋತಿ ಸ್ವರೂಪ ಬೃಕುಟಿದ ಮಧ್ಯರುಂಟು ಐಕೆ ನಿಕಲು ಶಬ್ದದ ಅಭ್ಯಾಸ ಮಲ್ಪಲೆ ಮಂತ್ರ ಹೆಚ್ಚಿ ಮೂಲು ತಂತ್ರ ಹೆಚ್ಚಿ ಪೂರ್ತಿ ಸಂಕಲ್ಪ ಶಕ್ತಿ ಆ ಸಂಕಲ್ಪ ಶಕ್ತಿನ ವೃದ್ಧಿ ಮಲ್ಪಡಂಡ ಆತ್ಮದ ಅಭ್ಯಾಸ ಬೋಡೆ ಆತ್ಮದ ಅಭ್ಯಾಸ ಬೋರ್ಡು ಬಂದಿತ್ತಂಡ ಆತ್ಮದ ಬಗ್ಗೆ ಮಸ್ತ್ ಇಂಜತ ಬಗ್ಗೆ 7 ದಿಂತ ಪಂಡ ಈ 11 ಚಿತ್ರದ ಬಗ್ಗೆ ನಿಕಲು ತೀರಿ ನೋಡು ಅಪಗ ನಿಕಲಿಗೆ ಆತ್ಮ ಪಂಡದಾದ ಪರಮಾತ್ಮ ಪಂಡದಾದ ಜಗತ್ತು ಪಂಡದಾದ ಆದಿ ಮಧ್ಯ ಅಂತ್ಯ ಪಂಡದಾದ ಪಂಡ ನಿಕಲಿಗೆ ಅರ್ಥ ಇನಿ ನಿಕಲು ತೆರಿನಕ್ಲಿಗೆ ಇನಿ ಈ ಆತ್ಮದ ಅಭ್ಯಾಸ ಮಲ್ಪಡಕೊಂಡು ನಿಕಲಿಗೆ ಸಡನ್ ಅದು ಆತ್ಮಸ್ಥಿತಿಗೆ ಬರ್ರೆ ಅಪಚಿ ಏತೋ ಜನ್ಮದಿಂಚೆ ಶರೀರೋಡೆತ್ತಿ ನಡೆದವರ ಆತ್ಮದ ಅಭ್ಯಾಸಗೂ ಬರ್ರೆ ಅಪಚಿ ನಮನ ನಮ್ಮ ಮರತದ ನಮೆಯರು ಜ್ಯೋತಿ ಸ್ವರೂಪ ಆತ್ಮ ನಂಗೆ ದಾಲ ಹೆಜ್ಜೆ ಮೂಲು ನಮ್ಮ ಪೊಕ್ಕಡೆ ಬೈದಿನಿ 4 ದಿನ ಆಟವು ಇನಿ ನಿಕಲು ಈ ಅಭ್ಯಾಸ ಅನ್ಪಲೆ ಶಬ್ದಡು ಬಲೆ ಯಾನ ಆತ್ಮ ಯಾನ ಆತ್ಮ ಖಾಲಿ ಈ 2 ಶಬ್ದಗೂ ಬಲೆ ನಿಕಲ ಮನಸ್ಸು ಅಂಚಿಂಚು ಬಲ್ತಂದು ಪುಣ್ ನಿಕಲು ಕಣ್ಣು ಮುಚ್ಚೋಡ್ದಿಜ್ಜಿ ಕಣ್ಣು ಬುಲದು ನಿಕಲ್ನ ಪಾಡಕ್ಕೆ ಒಂಜಿ ರೂಮು ತಲೈಕೊಳ್ದು ನಿಕಲು ಒಂಜಿ 5 ನಿಮಿಷ 10 ನಿಮಿಷ ನಿಕಲಿಗೆ ಏತ ಅಭ್ಯಾಸ ಮಲ್ಪೆರಾಪುಂಡು ಆತು ಅಭ್ಯಾಸ ಅನ್ಪಲೆ ಮುಲ್ಪ ಕುಲ್ಲುನ ನಿಯಮದಾಲಿಜ್ಜಿ ನಿಕಲು ಎಂಚ ಪೊಡ್ಡಲ ಕುಲ್ಲೆ ಆರಾಮರು ಕುಲ್ಲೆ ಕಾರ್ ಮಾಡ್ತಾಂಡಲ ಕುಲ್ಲೆ ಎಂಚ ನಿಕಲೆ ಕಂಫರ್ಟೇಬಲ್ ಅಪ್ಪನ ಅಂಚ ಕುಲ್ಲೆ ಮುಲು ಆ ನಿಯಮನ ಇಜ್ಜಿ ದೇಪಂಡ ಮುಲು ಶರೀರದ ಹಠಯೋಗತ್ತು ಮುಲು ಆತ್ಮದ ಯೋಗ ರಾಜಯೋಗ ಮಾತೆದ್ದಲ ಭಿನ್ನವೈನಂಚಿನ ಮಾತೆದ್ದಲ ಶ್ರೇಷ್ಠವೈನಂಚಿನ ಯೋಗನೇ ಆತ್ಮದ ಯೋಗ ರಾಜಯೋಗ ನಿಕಲು ಈ ಒಂಜಿ ಅಭ್ಯಾಸ ಮಲ್ಪಲೆ ಯಾನ್ ಆತ್ಮ ಪನ್ಪನ ಆ 2 ಶಬ್ದಡು ಗಮನ ಕೊರ್ದು ಅವೇ 2 ಶಬ್ದನು ನಿಕಲು ಪಣಂದೊಪ್ಪಲೆ ಯಾನ್ ಆತ್ಮ ಬಾಯ್ಡತ್ತು ಮನಸ್ಸುಡು ಬರ್ಪನ ಶಬ್ದನು ಗಮನಗೆ ಈದು ತೋಡು ಪಂಡ ಯಾನ್ ಆತ್ಮ ಪನ್ಪನ ಈ 2 ಶಬ್ದಲು ಉಂಡುತ್ತಲೆ ಆ ಶಬ್ದಗೂ ನಿಕಲ್ನ ಗಮನ ಪಡೆ ಯಾನ್ ಆತ್ಮ ಇಂದು ಅಭ್ಯಾಸ ಮಲ್ಪಲೆ 10 ನಿಮಿಷದ್ದು ಅರ್ಧ ಗಂಟೆ ಮುಟ್ಟ ಅಭ್ಯಾಸ ಮಲ್ಪಲೆ ಮನಸ್ಸನ್ನು ನಿಗ್ರಹ ಮಲ್ಪರೆ ಪ್ರಯತ್ನ ಮಾಡ್ತಾರೆ ನಿಗ್ರಹ ಪಂಡ ನಿಕಲು ಪಣ್ಣದು ಪೋನಾಗ ಆಟೋಮೆಟಿಕ್ ಅದು ಉಲಾಗಿ ಬರೋದು ದೇ ಪಂಡ ಆತ್ಮ ಪನ್ಪನ ಭಗವಂತನ ಕೈತಲು ಪಂಡ ಆತ್ಮಜ್ಯೋತಿ ಪರಮಾತ್ಮ ಜ್ಯೋತಿ ಐದವರ ನಿಕಲು ಆತ್ಮದ ಅಭ್ಯಾಸಗೂ ಫಸ್ಟ್ಗೆ ಬಲೆ ಐದು ಬೊಕ್ಕ ನಿಕಲೆ ಬೇತೆ ಬೇತೆ ಪ್ರಯೋಗ ಎಂಚ ಮಲ್ಪುನಿ ಪನ್ಪುನೇನು ಕಲ್ಪೋದು ಇದು ಸಿಂಪಲ್ ಆಯ್ ನಾವು
ಇಂದು ದಾದಾನ ನೆನಪರು ಇಂದು ಇಂಚಿನ ವಿಷಯ ಆತ್ಮ ಪಂಡ ರಡ್ಡು ಶಬ್ದದ ಇಂಚಿನ ಶಕ್ತಿ ಬರ್ಕೊಂಡು ನೆನಪರು ಅಂದ ಈ ರಡ್ಡು ಶಬ್ದವನ್ನು ಉಚ್ಚಾರಣೆ ಮಾಡ್ತಂದು ಪುಲೆ ಆಯ್ತು ಮಕ್ಕ ಬೇತೆ ಪ್ರಯೋಗನು ಕಲ್ಪ ಓಂ